ಹ್ಞೂ ಹ್ಞೂ ತಂತ ಮಾತಿ ಹ್ಞೂ ಹ್ಞೂ ಯಾನು ಅರ್ಧ ಗಂಟೆ ಮಾತ್ರ ಫ್ರೀ ಬುಕ ಇಜ್ಜಿ ಅಂದ ಓಕೆ ಮಲ್ಲಜ್ಜಿ ನೈಟ್ ಬರ್ಪುಜಿ ಇಂದಿಯನ್ ಪುಕ್ಕಡೆ ಬರ್ಪುನಂದು ಐಕೆ ಬುರ್ಚಿ ಬಂಡದು ಮುಲೇ ಇಲ್ಲ ಬೊಕ ದಾದ ಮನ್ಪುಜು ಒನಸಾಡ ನಿನ್ನ ಭಲೆ ಮಾರ ದಾಯಿಗೆ ಮಾರೆ ಪುಕ್ಕಡೆ ಬರ್ಪುನ ತಾಯಿಕೆ ಬರ್ಪುಜಿ ಬರ್ಪುನ ಕೊಡ ತೂತದ ಏತ್ ಜನ ಎತ್ತೇರು ಪಂಡದು ಜಾಸ್ತಿ ಇಜ್ಜಿಯ ಅಂದು ಹ್ಞೂ ಒನಸಾಣ ಒನಸ ಅದು ಎಕ್ಕಡ ಆತದು ಮನೇಲಿ ವೆಜ್ಜಿನಿ ಓ ಇನಿ ಶುಕ್ರವಾರ ಆತ ಎಂಕ್ಲೆಗ್ ಇನಿ ತರಕಾರಿ ಇದು ಇಪ್ಪು ಸೇರು ತೂಪಿನ ಬತ್ ತೂಪಿನ ಒಂಜೊಂಜಿ ಟೈಮಿಂಗ್ ಬತ್ತಿನ ಟೈಮು ಫಿಕ್ಸ್ ಮಾಡ್ಪುನು ಮುಂಜಿನ ಹೆಜ್ಜಿ ಹಚ್ಚಿಯ ಬೋರ ಜೆಪ್ಪುಡ ತಾಯ ನಾಯ್ಕ್ ತೂಕ ಇನಿ ದಾಲ್ ಆಪುಜಿ ರಾತ್ರಿ ಬಕ್ಕ ಮಂತಿಜಿನ ಎಲ್ಲ ಇನಿ ಬೈಯ ಸ್ಟಾರ್ಟ್ ಆಪು ಸರಿ ಆಪು ಬತ್ ತೂಲೆ ನೈಟ್ ಚಿನ್ನ ಪೋಲೆ ಈಜನ್ ಬಯ್ಯ ಬೇಗ ಬರ್ಕ ಅಜ್ಜಿ 7:30 ಆದಾಗ 7:30 ಬಯ್ಯ ಬರ್ಕನಾ ನೋಟಿಫಿಕೇಶನ್ ಪೋಪುಜ ಗೊತ್ತಿಚ್ಚಿ ನಿಕ್ ಬರ್ಪುಂಡ ನೋಟಿಫಿಕೇಶನ್ ಬಿರ ಏನ್ ಪತ್ತ ನಿಕ್ ನೋಟಿಫಿಕೇಶನ್ 7:00 ಬಲ್ಲಿ ತೂಕ 7:30 ಬರ್ಕ ಸರಿ ಬೇಗ ಬತ್ತ ಎಲ್ಲ ಇಂಕ್ ಶಬರಿಮಲೆ ಮೊಗಲನ್ನ ಅಕ್ಕನ ಜೋಕುಲು ಶಬರಿಮಲೆಗೆ ಪೋಯಾರ ಅಂಚ ಅಕಲೊಟ್ಟು ಅಕಲ್ ಪೋನಾಗ ಎಂಗ್ಲೆಲ್ಲ ಪೋಪ ಆಂಡಯಾನೊಂಜಿ ಎಲ್ಲೆ ಲಾಕ್ ಪಾಡ್ವೆ ಎಲ್ಲದ ಅವ ಎಂತ ಶೆಕೆಯ ಇಕ್ಕೆ ಬರ್ಪುಂಡು ಅಂಚನ್ ಮಾತ ಬತ್ತಿಪ್ಪುಂಡು ಮಾತೆರೆಗ್ಲ ಎಲ್ಲ ಬೋಂದೆಲ್ ಬೋಂದೆಲ್ಡು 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 ಕಾವರು ಅಕ್ಕನ ಜೋಕುಲು ಪೋಯರ ತಮ್ಮಲಿಕ್ ಎಲ್ಲ ಪಿದಾಡ್ರೆಕುಲು ದಿವಸ ಪೋದು ವರ್ಕ ಮುಗುಲು ಬರ್ಪೇರು ಮದ್ಮಲ್ ಬರ್ಪಲ್ಲ ಎಲ್ಲ ಅಂಚ ವೆಜ್ ಅಂದಿಯ ಅಂಚ ವೆಜ್
आज लाइक मंतेರು ಮೂಜಿ ಹೈಡುಡುಲ್ಲೇರು ಏರನ್ ಲೈಟ್ ಇತ್ತಿನ ಬತ್ ಕಮೆಂಟ್ ಮನ್ಪ್ಲೆ ಪ್ಲೀಸ್. ಲೈಕ್ ಮಂದಿನಕ್ಲಿಗೆ ಥ್ಯಾಂಕ್ ಯು ದಾನ್ಯ ತೋಜೊಂದಿಜ್ಜಿ ಎಲ್ಲ ಖಾಲಿ ಶೋಭ ಬರ್ತೀವಲ್ಲ ಯಾನ್ ಪನ್ನ ಈ ಕಡೆ ಗೊತ್ತಾನೆ ಪನ್ನ ತುಯ್ಯ ತೂಕ ಇನಿ ಗೊತ್ತಾಪುಂಡತ ಶೋಭ ಲ್ಯಾಂಗ್ವೇಜ್ ಬರ್ಪುನ ಇಜ್ಜ ಪಂಡದು ಮೂಜೈಡ್ ಆಜಿ ಲೈಕ್ ಉದ್ದಾರ್ ಬುಡ್ಚಿ നമ്മുടെ നിപ്പട് ബുധാർ ಮೂಜೈಡ್ ಏ ಲೈಕಾ ಓಕೆ ಓಕೆ ಏನೇನು ಒಂಜಿ ಪುಸ್ತಕ ಲೈಕ್ ಲೈಕ್ ಲೈವ್ ಪೋಯ ಯಾಕರ್ ಮಧ್ಯಾಹ್ನ ಕುಡ್ಲದಾರೆ ಆರ್ನ ಲೈವ್ ಪೋಯ್ ಮಸ್ತ್ ಸಪೋರ್ಟ್ ಮಾಡ್ತೀರಿ ಮಾರೆ ನಮ್ಮ ಇಟ್ಟು ಬರಂತಿನ ಮತ್ತೆ ಬರಂತೀರಿ ಪಾತೇರಿ ತೊಂದರೆ ಜಡ್ಡಲ್ಲೇರು ಅರ್ನ ಅಂಚಿನ ಕುಡ್ಲ ಬಂಡಿ ಅಂಚಂದ ಏಲೈಡು ಉಲ್ಲೇದು ಬೈದೇರು ಯಾಕಂದ್ರೆ ಪೋತೇತ ಪಾತೇದು ಬೊಕ್ಕ ಎನ್ನ ಪುದರ್ಲ ಮತ್ತು ಪಂಡೇರು ಅರೆಗೆ ಸಪೋರ್ಟ್ ಮಲ್ಪಲೆ ಅರ್ನ ಲೈವ್ಗಳ ಪೋಲೆ ಎಂದು ಪಂಡದು ಚೆರಿ ಒಂಜಿ ಪತ್ತೆ ತೂಯಿ ತೂಕದ ಅದಾಪುನ ಒಂದು ಬರ್ಪೆ ಪಂಡೇರ ಅರ್ಲ ಸಪೋರ್ಟ್ ಮಲ್ಪ ಅಂದು ನಮಕ್ಕೇರು ಸಪೋರ್ಟ್ ಮಲ್ಪೆ ಸಪೋರ್ಟ್ ಪೋಡು ಯಾನು ಒಂಜಿ ಲೈವ್ ಇಡಿ ನೀ ಪಂದೆ ಇದ್ದ ಗೊತ್ತಿಜ್ಜಿ ಪುಂಜು ತುಳು ಒಂಜಿ ಮೆಸೇಜ್ ಪಾಡ್ಯ ಇದೊಂದು ಗೊತ್ತಿಜ್ಜಿ ದಾದಂದು ಬಂಡ ಬೇತಲೈವ್ ಪೋದಿತ್ತನಾ ಫ್ರೀ ಪುನಗ ಇದು ಪೋಲೆ ಅನ್ನ ಯಾನೆಂಚ ಅಂಚ ಪೋಬ್ಜಿ ತೂಪೆ ಆರು ಕುಡ್ಲದಾರೆ ಗೊತ್ತನ ಅಂಚ ಪೋದಿತ್ತ ಯಾನ್ ಫ್ರೀ ಆಂಡ ಯಾನ್ ಪೋದಿತ್ತ ಅಂಚ ಪಾತಿರಿ ತೊಂದರೆ ಜಡ್ಡಲ್ಲೇರು ಮತ್ತು ರೆತ್ಲೆತ್ತು ಮಾತೆಲ್ಲ ಇಟ್ಟಿನಕಲು ಮತ್ತು ಅಡ್ಡಿ ಸಪೋರ್ಟ್ ಮಂತೇರು ಆವು ಅಂಚ ಒಂಜಿ ಸಬ್ಬ ಆಯೇರು ಒಕ್ಕಡೆ ಪಾಡಿನಿ ಒಂಜಿ ಮೆಸೇಜ್ ಆಯಿ ಕುಡ್ಲಲ ಪುದಾರು ನೆನಪಿಜ್ಜಿ ಅಂದ ಮೇರ್ಲ ಕುಡ್ಲ ಬಂಡಿ ಇಂದು ಬಂಡದು ಪಾರದೇರು ಉಳ್ಳೇರು ಜನ ಎತ್ತೇರೈಟ್ ಇತ್ತೇರು ಜನ ಪಾತೇರಿಯರು ಆರ್ಲ ಪಾತೇರಿಯರು ಎಡ್ಡೆಲ್ಲೇರು ತೊಂದರೆಜ್ಜಿ ಎಕಡತ ಆರು ನಾನು 4 ಗಂಟೆಗೆ ಅದನ್ನು ಬರ್ಪೇರಿಗೆ ಅರ್ನ ಪದ್ರಾಡಿಕೆ 25 ಮತ್ತು ಲೈವ್ಯ ತೊಂದರೆಜ್ಜಿ ಎಡ್ಡೆ ನುಳ್ಳೇರು ಬೇತೆ ವಯನ್ ಪಂದು ಇತ್ತೇರು ಒಯ್ಯನ್ನ ಏರು ಮಾರ ನಮ್ಮ ಕುಡ್ಲದಾಕಲಿ ಕುಡ್ಲದಾರೆ ಎಡ್ಡಲ್ಲೇರು ಸಪೋರ್ಟ್ ಮಲ್ಪೇರು ಇತ್ತೇರು ದಾದಯಾನ್ ನಿನ್ನೆ ತೇತಂಡು ಸಬ್ಬ ಆಂಡ ಇಲ್ಲ 74 ದಾದ ನಿಂತನೆ ಅಂತ ಊನಾಗ 200 ಚಿಲ್ಲರ್ ಅವೊಂಜಿ ದಿಲಿಟ್ ಬಂತಾನ ಮದಿಮೆದ ಈ ಮದಿಮೆದ ವೆಂದ ಡಿಲ್ಟ್ ಬಂತೀನಿ ಸೆಕೆ ಪುಂಡಿಗೆ ರಾತ್ರಿಗೆ ಚಲಿ ಎನ್ನು ಪುಪ್ಪುಜಿ ಬೇತುಗ ಬುಕ್ಕ ಸಬ್ದಾದಿಕ್ ಬರ್ಪೇರು ಇಪ್ಪಡಿ ಇತ್ತಿನ ಅಡಿಗೆ ಒಂದು ಚಾನಲ್ ಒಂಜಲ್ಲಿ ನೂದೇದು ಮಿತ್ತು ಮಿನಿ ಪೋಂಡ ಬಕ್ಕನಿಕ ರನ್ನಿಂಗ್ ಆಪ್ ಲೈವ್ ಮನ್ಪೆ ಬರ್ಪೆ ಅಂದೇ ಸವ ಈ ಲೈವ್ ಮನ್ಪೆಗಳು ಬರ್ಪ ಖಾರ ಖಾರದೊಂಬು ಉಲ್ಪುಂಡಿ ಖಾರ ಖಾರ ಬುಲ್ತಲ ಕೋಡ ತಶ್ಪಾಯ್ತ ನಿಕ್ಯಾನ್ ಒಂದು ಗೊಬ್ಬನ ಪ್ಲೇಸ್ ಅಲ್ಲ ಇಲ್ಲದಲ್ಪ ಜನ ಬಂಡಾಯನ ಹೌದುಲ ಅವು ರೋಡ್ ಉಣ್ಣದರ ಮಂಚಿ ಕವಿತಾ ನಿಲ್ಲ ಗೋಪನ ಅಲ್ಮ ನಿತ್ತನ ಬಂಡಲ್ ಬೇರೆ ಪೂರ ರೋಡೇ ತೋಷ್ಪ ಒಂದುಲ್ಲೇರಿ ಹಿಂಗೆ ಮಾತೇರ್ನಲ್ಲ ಅಂದು
ಗ್ಯಾರಂಟಿ. ಇನ್ನು ಪೂರ ಗುಬ್ಬಿರ್ನಟೆ ಇಂದ లేత్తిన ಅವಳು ఇల్లు తోచినది ఈమెటి కమ్మ ఉండత ఈ రోడ్ ఉండత మన మధ్య అల్లు తోజును ಕುಲೆ ಅವತ್ತು ಬೊಕ್ಕ ಇಜ್ಜಿ ಅವು ನಾಯಿ ಅವಳು ತೂನಗ ಹೊರ ತೋಜಿದಿತ್ತಿಂದು ಬೊಕ್ಕ ಇಜ್ಜಿ ಅವಳು ಕಂಬದಲ್ಪ ನನ್ನ ಮಗಕ್ಕೆ ತೋಜದಿಪ್ಪುನು ಮುಲ್ ರಾತ್ರಿಗೆ ಉಂಡತ್ತ ಫುಲ್ ಕದ್ದಿಕೆ ಕೋಡಜಿ ಮೈದಾನ ತೋಚ್ಬೇಕು ಗೊತ್ತಂದ ಒಂದು ಮೈದಾನ ಅಲ್ಲಿ ತಿರ್ತದ ಇಲ್ಲಿ ತೆಪ್ಪಿ ಒಂದುವಾ ಒಂದಿಲ್ಲ ಒಂದು ಶೋಕುಂಡಿ ಇಲ್ಲದ ಮಲ್ಲ ಇಲ್ಲದ ಒಂದು ಏರಿಗೆ ಈಗ ಲಕ್ಕುನತ ನನ್ನ ದಾದ ಬೋಳೆ ಒಂದು ಪೂರ ಫ್ಲ್ಯಾಟ್ ಅದ ಪೂರ ನಮ್ಮ ಲಕ್ಕುನತ ಬಕ ದಾದಿಕ್ಕೆ ನಮಗೆ ಇಲ್ಲಿ ನಮ್ಮ ರಿಕ್ಷಾ ಮಾತ್ರ ರೋಡ್ ಪೋಪುಣಿ ಎಂಜಿಸ್ತಿದ್ದ ಸುರತ್ಕಲ್ ಪೋಪುಣಿ ರೋಡು ನಮ್ಮ ಸುರತ್ಕಲ್ದ ರೋಡು ಪೋಪುಣು ಸೀದಾ ಜಾಗ ಮಾತ್ರ ಬಯ್ಯಾನಾಗ ಮೇಟ್ ಮಸ್ತ್ ಮೈದಾನ ಉಂಡದ ಗೊಬ್ಬರ ಇನಿ ಸ್ವಾಮಿ ನಕ್ಲು ಮುಲ್ತಂಜಿ ಜನ ಸ್ವಾಮಿ ನಕ್ಲು ಪೋರೆಗ್ ಇನಿ ಅನಸ್ಮಾತ್ ಇತ್ತನ ಅವ್ರು ಆ್ಯಂಪ್ ಹೋಗ್ತದೆ ಜಗಳು ಸುರತ್ ಕಲ್ಪೋದಿತ್ತಾಯನು ಅಮ್ಮ ಮಾತ್ರ ಎಲ್ಲ ಬೋಡಿತ್ತು ನಂಚ ಪೋದಿತ್ತಾಯನು ಇನ್ನು ಪೂರ ಉಂಡಲ್ಲ ಪ್ಲೇಸ್ ತಂದರೆ ಅಜ್ಜಿ ಉರುವ ಅಂತ ಉರುವಾಪುಲೆ ಕುಲ್ದೆಂಗಲ್ ಬೋರ್ ಪತ್ತು ಪೋಪಂ ಕುಲ್ದು ಉಂಡದ ಮಂಡೆ വെച്ചപ്പം ബോറാപ്പണത എന്ന വേല പ്രാണ്ട ഇപ്പോൾ ബാജന്തേക്ക് താത്തിട്ട് ಬೇಲೆತ್ತಂಡು എന്നാട്ടില്ല ಹೊರವ್ರ ಅಮ್ಮ ಚಾಚಾ ഇതില്ല ಅರ್ಧ ಕೈക്ക് ಬೀಗದ ಕೈ ಮಾತ್ರ ಕೊರ್ತದೆ ದೀವರೆಗೆ ಇಂತೆಲ್ಲ ಸ್ಟೆಪ್ಪು ಮುಲ್ಲ ಇಲ್ಲುಂಡು ಮಸ್ತ್ ತೂಪುನಾಂಡ
ಹಾಯ್ ಅಲ್ಲ ಶೋಭಾ ಮೇರೆ ಬಂಡಿನಿ ಮಂಗಳೂರು ಬಂಡಿ ಹಾಯ್ ಮೇರ್ನ ಲೈವಿಗೆ ಕಟ್ಬೋದಿತ್ತಯ್ಯಾನು ಮೇರೆನೆ ಪಂಡತಯ್ಯಾನು ಬತ್ತೆ ಪೋದಿತ್ತಲ್ಲ ಇವಾಗ ಪಾತೇರಿಯರು ಸಪೋರ್ಟ್ ಮಲ್ತೇರು ಪಂಡದು ಮೇರೆ ಈಗೆಲ್ಲ ಶೋಭಕ್ಕೆ ಏನೊಂದಿತ್ತಲ್ಲಿ ಏರು ಪಂಡದು ಥ್ಯಾಂಕ್ ಯು ಹಾಂ ಯಾರೆಲ್ಲ ಇವಾಗ ಬದಿತ್ತೇನೆ ಅಂದ ಕಾಡು ಓದಿತ್ತೇನಲ್ಲ ಇವಾಗ ಅಂಚ 4 ಗಂಟೆಗೆ ಕೂಡ ಲೈವ್ ಉಂಡುಗೆ ಈಗ 4 ಗಂಟೆಗೆ ಅರ್ನ ಲೈವ್ ಹಂಚಿ ಪೋಕ ಏನೇ ಕಟ್ ಮಧ್ಯಾಹ್ನ ಹಂಚಿ ಪೋದಿತ್ತೆ ಬಂಡದ ಕುರ್ಲದಾರೆ ಅಲ್ಲ ಮುಂಚೆ ಏನು ಪೋದಿತ್ತೆ ಅರ್ನ ಲೈವ್ಗೂ ಐಟೆ ಸಪೋರ್ಟ್ ಮಾಡ್ತೀರು ತೊಂದರೆ ಎಡ್ಡೆ ಪಾತೇವೇರು ನಮ್ಮ ಊರ್ದಕ್ಕಲ್ಲದ ಸಪೋರ್ಟ್ಲ ಒಳ್ಳೆ ತೊಂದರೆ ಜಡ್ಡೊಳ್ಳೆ ನಿಂಡೆ ಕಡೆ ಪಂಡಿಜನ ಲೈವ್ ಉಂಟು ಅಂಚ ಆರಿ ಉಂದುಗೆ ಕೂಡ ಪೋಡು ಉದಾದ ಗೊತ್ತು ನಾವು ಪಾತೇರ್ನ ಬಕ್ಕ ಗೇಮ್ದೆಲ್ಲ ಮನ್ಪೇರಾರು ದಾದನ ಒಂಜಿ ಇದು ಅಂಚ ಉಂಟುಗೆ ಅಂಚ ಬೆಲೆ ಇಲ್ಲ ಅಂದು ಅಂಚ ಬುಕ್ಕ 4 ಗಂಟೆ 5 ಗಂಟೆ ಏನಾಗ ಎನ್ನ ಫಸ್ಟ್ ಎನ್ನ ಲೈವ್ಗೂ ಎಂಚ ಜನ ಬರು ಅಂತಿರ್ತಿಲ್ಲ ಪದ್ರಾಟಿಕೆ ಅಂಚ ಅಂಚ ಅರ್ನದ್ ಲೈವ್ಗಳು ಇತ್ತು ಬರ್ಪೇರು ಮಾನಿಟೈಸ್ ಆತ ಜರ್ನ ಬ್ಲೂ ಕೊರ್ತಾರೆ ಕೊರಿಯಾ ಬತ್ತೇರು ಪೋಯಿರು ಬಿಸಿಯಾರು ಅಂಚ ರಿಕ್ಷಾ ದೈವರ ಅಂದಾರು ಅದೇ ಮಂಗಳೂರು ಇದು ರಿಕ್ಷಾದಾರ ಅರೆನ್ ತೂತಾರು ಮಂಗಳೂರು ಬಂಡಿ ಪಂಡು ಒಂಚಿಂದ ಗೊತ್ತಂಜಿ ಊರು ಓಲೊಂದು ಗೊತ್ತಂಜ ಕುಡ್ಲದಾರೆ ನಮ್ಮಿಟ್ಟು ಕೆಲವು ರಾಜೇಶ್ ಮತ್ತೆ ಬತ್ತಿತ್ತೆ ಅರ್ನಟ್ ಉಳ್ಳೇರಾರು ರಾಜೇಶ್ ಬಂಡೇರಿ ಅರ್ನಲ್ಲ ಇವು ಪೋಪೆ ಅಂದು ಬದಿತೀರು ಲೂ ಕೊಡ್ತೆ ಮುಂದೆ ಬೆಲ್ಲದನ್ನು ಸಕ್ಕರದೇನಾ ಇದು ಉಂಡೆ ಬೆಲ್ಲದ ಇದು ಸಕ್ಕರೆ ಕೋಡೆ ಕಂದಿನ ಗಟ್ಟಿ ಇದ್ದಿರ್ ಬಂಡೆ ಬೆಲ್ಲತ್ತವ ಹತ್ತು ಮಾತು ಪುರಿ ಮಾತುಂಡೆ ಇಟ್ಟು ಸೇಮೆ ಸಕ್ಕರೆ లాంటి కట్టవేరు హాయ్ వనిత జతితనా ಶೋಭ ಎಕ್ಕಡೆ ಬೈದಲ್ಲ ನಾನು ಬಂದಾಗಂಡೆ ಬೈದಲ್ಲ ಈಗ ರಂದು ಬಯ್ಯ ಬೆಲೆ ಅಕ್ಕ 7 ಗಂಟೆಗೆ ಬಲೆ 7 ಗಂಟೆಗೆ ಬಲೆ ಬೋರ ಅಪ್ಪಡ ಅಂದು ಅಲ್ಲ ಅಲ್ಲ ಅಂದಾಜು ದಾದು ಗೊತ್ತ ಅಲ್ಪ ಅನ್ಪುನು ಜನ ಒಪ್ಪಂದಿನಗಳು ತುಂಬ ಬತ್ತಿತ್ತು ಜರ 10 ಜನಲ್ಲ 5 ಜನಲ್ಲ ಅವರು ನಮ್ಮ ಪಾತಿ ಎದ್ದು ಅಂತ ಪಕ್ಕ ನಮ್ಮ ಪೋಯಿ ಬಂದು ಶೋಭಾ ಅವನೆಂತ ಬರ್ತಾವ ಅಮ್ಮ ಜಾಸ್ತಿ ತಿನ್ನೋಡ್ಚಿ ಚೀಪೆ ಅವು ನಿದ್ರೆಡುಲ್ಲ ನಂದದ ಕ್ಲಾಸು ಉಂಡಿ ಅಂದ ಬಂಡತ ಓಕೆ ಶೋಭಾ ಈರ್ ಬರ್ಪಿನಿ ಟೈಮ್ಗೂ ಬಲೆ ಸರಿ ಆವನದ ಬಾಯಿಗೆ ಮಂಗಳೂರು ಬಂಡಿ ಬತ್ತೇರು ಹಾಯ್ ಅಲ್ಲೇ ಶೋಭಕ್ಕೆ ಏನಂದಿತ್ತಲ್ಲ ಏರಿ ಅಲ್ಲಿ ಆರೆ ಶೋಭಾ ಆರೆ ಮಂಗಳೂರು ಬಂಡಿ ಒಲ್ಪಮ್ಮ ಮಂಗಳೂರು ಬಂಡಿ ಊರ್ದ ಪುದರೆ ಎಂಕುಲ್ಲ ಉಲ್ಲ
ఇంకలు ఉల్లారు ఉల్లారు నీకు ఏపలు ఉల్లారు బండి ఊళ్ళు అత్త ఇంకులు ఇంకులిద్దరే మారే షోకు చేయదారు అత్త పాప ಸೌಂಡ್ಗೆ ಇಂಡ ನೋಟಿಫಿಕೇಶನ್ ಬರ್ತೀನ ಓಕೆ ಶೋಭಾ ಬಾಯ್ ಬಾಯ್ ಸರಿ ചെയ്തಲ್ಲಿದ್ರೆ ಮಂಗಳೂರು ಬಂಡಿ ಪಂಡರತೆ ಓಲು ಊರೇನ ಕುಡ್ಲಾಡೇನಾ ಎಂಗ್ಳು ಬಜಲಿಗೆ ಇರ್ದ ಬುಲಿಯೇ മണ്ണകുട്ടെത്ത് ಹತ್ತು ಮಾರ ಊರ್ದ ಪುತ್ತರು ಮ್ಯಾಂಗ್ಳೂರ್ ಬಂಡಿ ಜಾಸ್ತಿ ತಿನ್ನೋರ್ಚಿ ಬೆಲ್ಲ ಅಂಡಲ್ಲ ಚಕ್ಕರೆ ಅಂಡಲ್ಲ ಸೀಪಲ್ಲಿ ಲಿಮಿಟ್ ರೂಪಾಯಿ ಅವು 7 ಗಂಟೆ ಬರ್ರೆ ಬಂಡ ಶೋಭ 7 ಗಂಟೆ ಬಲೆ 8 ಗಂಟೆ ಮತ್ತೆ ಲೇಟ್ ಬರೋಚಿ ಜನಕ್ಕೆ ಲೇಪಿಚೀರ ತೂಕ ಮಧ್ಯಾಹ್ನದ ಪೊರ್ಲು ಜೀದಿನ ಅಂತ ಬರೀತ ಎಂಕ್ ನಿದ್ರೆನೆ ಬರ್ಪುಜಿ ಜಿಪ್ಪುಗ ಬಂದಾಗ ಈಗ ಜಿಪ್ಪುನೇ ಇಜ್ಜಿ ಆ ಪಾತೆರ್ದು ಪುನತ ಬರ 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 ಅಂದ ಎನ್ನ ಕುಡ್ಲಾಡು ಹೆಂಗ್ದೆ ಕುಡ್ಲಾಡು ಊರು ಒಲ್ಪ ಎಂಕಲ್ಲ ಬಜಲಿಕೆ ಏರಿ ಗೊತ್ತುಂಡೆ ಅವಳು ಎನ್ನ ಚಾನಲ್ ದಪ್ಪುದ್ದಾರೋ ಒಂದು ಮಂಗಳೂರು ಬಂಡೆ ಅತ್ತೆ ಎಂಕಲ್ಲ ಬಜಲಿಗೇರಿ ಗೊತ್ತುಂಡೆ ಬಜಲಿಗೇರಿ ಗೊತ್ತುಂಡೆ ಕಷಾಯಗಲ್ಲಿ ಕಾರ್ ಸೀಟ್ ಗೊತ್ತುಂಡ ಅವಲ್ಲ ಎಂಗಲ್ಲ ಸ್ವಂತ ಅವಲೇ ಎಂಕಲು ಎಲ್ಲಿ ಅಪ್ಪನది ಅವಲೇ ಎತ್ತಿ ಅವಲೇ ಬಿಡು ಬಲ ತಿನ್ನಕುಲ್ಲ ಇದು ಗೊತ್ತಿಪ್ಪು ಬಜಲಿಗೇರಿ ಕಷಾಯಗಲ್ಲಿ ಎನ್ನ ಚಾನೆಲ್ ಮಸ್ತ್ ವೈರಲ್ ಆವಂದಿತ್ತೀನಿ ಮಂಗ್ಳೂರ್ದಾರ ಅವು ದಾದಾ ತಿನ್ ಗೊತ್ತುಂಡೆ ರಕ್ಷಿತನ ಚಾನಲ್ ಪಾರ್ದೆ ಗೊತ್ತಂಡೆ ವೈರಲ್ ಮನ್ಪಾರೆಗು ಬಂಡಿ ಚಾನಲ್ ಮಂಗ್ಳೂರು ಬಂಡಿ ಚಾನಲ್ ಅತ್ತೆ ಇನ್ನ ಊರು ನಿಜ ಉಪ್ಪು ನೀರು ಕುಡ್ಲಡೇನಾ ಇರೇ ಬಜಲೆಗೇರಿ ಗೊತ್ತುಂಡ ಬಜಲೆಗೇರಿ ಗೊತ್ತುಂಡ ಕಮಲಾಕ್ಷನ್ ಗೊತ್ತುಂಡ ಬಜಲೆಗೇರಿ ಕಮಲಾಕ್ಷ ಗೊತ್ತುಂಡೆ ಪಿಲಿತ ದಾದಕಜಿ ಪುಕ್ಕ ತರಕಾರಿ ಎಲ್ಲ ಮಲೆಗೆ ಪೊಪ್ಪಿರತ ಅಕ್ಕನ ಜೋಗುಲು ಈದಿ ಕುಪ್ಪೆ ಬದವದಾರ ಎಂಕಲ ಶೋಭಾ ಗುರ್ತೆಪ್ಪು ಅಲ್ಲ ಅಂಚ ಪಾತೆರ್ನ ಬನ್ಪಲ್ ಕುಪ್ಪೆ ಬದವು ಅಲ್ಲಿ ಗಂಜದ ಬರ ಬಂಟವಾಳ ಅಂಚು ಬರ ಗುರ್ತುಂಡು ಅಲ್ಲಿಗೆ ಟೀಚರ ಶೋಭಾ ಕೋಟೆಯನು ಇತ್ತದನ್ನ ತಿರುಡೆ ಪಾತಿರ್ತು ಅಲ್ಲ ಊರಿಗೆ ಇದ್ವಲ್ಲ ಅಲ್ಪ ಬರಂಡದು ಈ ಡ್ರೈವಿಂಗ್ ಮನ್ಪುನದೆ ಪತ್ತಲೈಕೆ ಥ್ಯಾಂಕ್ ಯು ಯಾನು ಬೆನ್ಪುನಿ ಕುಡ್ಲಾಡು ಎನ್ನ ವೈರಲ್ ಇತ್ತೀನಿ ತೂತು ಅಡಂತು ಅರಿ ಎಸ್ ವೈರಲ್ ಇತ್ತನದೇ ಎಂದಾದ ಮಂತೆ ರಕ್ಷಿತನ ಜೊತೆ ನೆಟ್ ಪಾಡಿ ಪಂಡ ಅಲ್ಲಿ ಸಪೋರ್ಟ್ ಮಲ್ಪಂತ ಪಾಡ್ತೀನಿ ಐಟ ಇವಾಗ ಮುಟ್ಟ ಬಲ್ತನ್ ಗೊತ್ತಾನೆ ಹೌದಾದ ಮಂತೇನು ಸ್ಟ್ರೈಕ್ ಕಾರ್ಡ್ ಕಾಪಿ ಸ್ಟ್ರೈಕ್ ಇತ್ತು ಆಂಡಿತ್ತು ಮುಗಿಯೊಂಬತ್ತೇನು ಮುಗಿಕೊಂಡು ಬತ್ತ ಅವು ಮುಗಿಯೊಂದು 90 days ಉಂಡತೆ ರಿಕ್ವೆಸ್ಟ್ ಕೊರಿಯ ಕ್ಯಾನ್ಸಲ್ ಮಲ್ಪಾರ ಅವಾಗಲು ಕೇಂದ್ರ ಜೈಲು ಬೊಕ್ಕ 90 days ಮಲ್ಪೊಡೆ ಬಂಡಿ ಅಂಚ 90 days ಗೀತೆ ಕಾತುಕುಲಂತ ಕೂಡ ಇವತ್ತು ಬೇರೆ ಇದು ಬರ್ತೇನೆ ಮಾನಿಟೈಸ್ ಆತಿ ಸಬ್ಸ್ಕ್ರೈಬರ್ಗೆ ಏನಾಯಿರು ಸಬ್ಸ್ಕ್ರೈಬರ್ ಆಯ್ತತ್ತು ಇಂಚನಿಗೆ ನಾವು ಇತ್ತೇರಿ ನೀಟು ಅವಂತೆ ಜಿನ್ನ ವೈರಲ್ ಲೈವ್ 15 6K 18K ಇಂಚ ಪೂಂದಿತ್ತು ಅಂಚ ಮತ್ತು ಅದು ಸಡನ್ ತನಗೆ ಬೇಜಾರದೆ ಐಕ್ಯಾನ್ ವ್ಲಾಗ್ ಪ್ರಮಾಂತ ಒಂದಿಚ್ಚಿ ಬೇಜಾರದು ಸಡನ್ ಟೆನ್ಷನ್ ಆಡು ಲೈವ್ಲ ಅಡಿಗೆ ಸ್ಟಾಪ್ ಆದಿತ್ತು ನಿನ್ನ ಅಮ್ಮನ ಪರ ಪೋಯ್ಚಿ ಬರೋದಿತ್ತೇದಿ ಬಯ್ಯನ ಮತ್ತು ಬರ್ಪೇರಿ ಆ ನಿಜವಾಗ್ಲೂ ಹೆಣ್ಮರೆ ಎಂಟೆ ಬರ್ತೀನಿ ಲೈವ್ಗೂ ಅಂಡ್ ಐತೆ ಒಂಚೂರು
ಬರ್ಕ 14 ಒಂದಿತ್ತೆ ಕಣ್ಣು ಕೂರ್ದಾಗಿ ನಿದ್ರೆ ಬರ್ಕೊಂಡು ಬಂದದ್ದು ಅಜ್ಜ ಅಂತೀನಿ ಇರ ನಾಳೆ ಕತೆ ಬರ್ಪೇನ್ ನಮ್ಮ ಯಾತ್ರಿಡು ಬುಕ್ಕು ಮಲ್ಪಲೆ ಎನ್ನ ಆಟೋ ಟ್ಯಾಕ್ಸಿ ತಿಕ್ಕೊಂಡು ಹೋಯ್ಟು ಯಾತ್ರಿಡು ಬುಕ್ ಮಲ್ಪಲೆ ಎನ್ನ ಆಟೋ ಟ್ಯಾಕ್ಸಿ ತಿಕ್ಕೊಂಡು ಯಾತ್ರಿ ಈ ರೈಟ್ ಇಪ್ಪನತೆ ಖಂಡಿತ ಏನು ಮಗ್ಬಿಡಿ ಓಕೆ ಅಂಚ ಯಾತ್ರಿ ಅದೇ ರಿಕ್ಷಾ ಟ್ಯಾಕ್ಸಿದ ನಮ್ಮ ಯಾತ್ರಿ ಅಪ್ಲಿಕೇಶನ್ ಓ ಐಟು ಇನ್ನು ಯಾತ್ರದ ಇಡಲಾರಾ ಐಟ್ ಬುಕ್ ಮಂತದ ರಿಕ್ಷಾ ಎಂಕ್ಲು ಈರು ಕುಡ್ಲಾರ್ದು ಇಡೇ ಬರೋಡ ಸುರತ್ ಕಲ್ ಬರ್ನಿಪ್ಪೋರ ಏನು ಸುರತ್ ಕಲ್ ಅದೇ ನಕಲು ಇತ್ತಿನವಲೆ ಕೊಂಡಾಡಿ ಬಲ್ಲ ತಿನ್ನಕಲು ಇಪ್ಪುನ ಮೂಲೆ ಮಗನೇಶ್ವರಿ ಅಲ್ಲಿ ಇಪ್ಪುನು ಓಲಾ ಉಬ್ಬರ್ ನಮ್ಮ ಯಾತ್ರಿ ಅಂದೆ ಈಗ ನಾವು ಡಿ ಪಿ ಲವೇನ ಅಂದದೆ ಐತನ ಕನ್ನಡ ತೋಜೊಂದುಂಡು ಓಲಾ ಉಬ್ಬರ್ದ ಅದು ಇಡು ಬರೋದು ಪರೆ ತುಯ್ಯ ಇರ್ನೆಗಳ ಬ್ಲಾಗ್ ತುಯ್ಯ ರಿಕ್ಷಾ ತುಯ್ಯ ನೀರೇ ಜಾಸ್ತಿ ಕುಡ್ಲ ತುಯ್ಯ ನೀರೇನೆ ಬ್ಲಾಗ್ ತುಯ್ಯ ಎರಡು ಮೂಜಿ ತುಯ್ಯ ಕಮೆಂಟ್ ಬಂದಿಜಿ ಅದು ಒಂದು ಪೋಯಟ್ ಒಂದು ರಿಕ್ಷಾ ಪಾತ್ರ ಇರ್ತಾರೆ ಬಕೊಂಜಿ ಉರುವಾಡು ಕ್ರಿಕೆಟ್ ತುಯ್ಯ ಚೊರೆಪಟ್ಟ ಒಂದಿತ್ತರು ಚೊರೆಪಟ್ಟ ತುಯ್ಯ ತೂದು ಪೋಯ ಎಟ್ಟೊಂಜೆಗ್ದ ರಡ್ಡೆಗ್ದ ಕಮೆಂಟ್ ಮಂತೆಯ ನೀರು ಎಂಕಂಚಿನ ಒಂಜಿ ಚಾನಲ್ ತೂನಂಡದೆ ಎಂಟೆ ಎತ್ತನ ನಾವೇನು ಬೊಕ್ಕ ದಿನ ಕೊಂಚ ಕೊಂಚ ತೂವೊಂದು ಪೋಪು ಇಷ್ಟ ಅಂಡ ತೂವೊಂದು ಪೋಪೆ ಏನಂತ ತೂತಾರ ಕುಡ್ಲ ಬರ್ಪೆ ಬರೋದಿಪ್ಪೆ ಬೆಲ್ಲ ಹಾಕಿದ ಹಂಚಿರೋದು ಬರೋದಿಪ್ಪೆ ವನಿತ ಏಳರೇಕಿಯ ಹೆಣ್ಮರಿಕದೆ ಎನ್ನ ವ್ಯೂಸ್ 2K ಇಪ್ಪುಂಡು ಅಂದಿಯೇ 2K ಪ್ಲಸ್ ಅಂದು ತುಯ್ಯಾನು ಖುಷಿಯಾನು ಇಂಚನೆ ಪಡೆ ಎಡ್ಡೆವಾಡು ಎನ್ನ ಇತ್ತಿಂಡಿ ಎಂಚೇನೆ ಇದು ಆಯ್ ಡೌನ್ ಆಗಿ ಹಿಂದಿ ಗೊತ್ತಿಜ್ಜಿ ಒಂಜಿ ಸರ್ತಿ ಅನ್ನ ಲೈವ್ ಬತ್ತೆಡುಂಡತಿ ಜನ ಬಂದುಪ್ಪೇರು ಆಕ ಏದು ಜನ ಬರೋದು ಗೊತ್ತುಂಡೆ ಒಂಜಿ ಹೊರ 18 ಅಂಡ ಒಂಜಿ ಅರ್ಧ ಗಂಟೆ 18 ಬತ್ತೇರು ನೆಕ್ಸ್ಟ್ 12 ಬತ್ತೇರು ಯಾನ ಒಂಜಿ ಗಂಟೆ ಹೋಗಿತ್ತೆ ಥ್ಯಾಂಕ್ ಯು ಓಕೆ ಅಂಚ ಬರೋದಿತ್ತೆ ಗೊತ್ತನೆ ಎಂಕು ಸಡನ್ ವ್ಯೂಸ್ ಉಂತನಾಗ ಇತ್ತ ಬಕ್ಕ ಏನಿಲ್ಲ ಏತು ಮಲ್ಲ ಯೂಟ್ಯೂಬ್ದಾಗ್ಲಿಲ್ಲ ವ್ಯೂಸ್ ಮಸ್ತ್ ಕಮ್ಮಿ ಇಂಡಿ ಫುಲ್ ಸರ್ಚ್ ಮಂತ್ ದುಪ್ಪೆ ತೂತೇನು ಜಾಸ್ತಿ ಇಜ್ಜತಿ ವ್ಯೂಸ್ ಮತ್ತೆ ಬಾರಿ ಕಮ್ಮಿ ಉಂಟು ಇದು ಮಾನಿಟೈಸರ್ ಇನ್ನು ಮಾನಿಟೈಸರ್ ಅಂಡೆ ಕೋಡೆ ಬೈಯದ ವ್ಯೂಸ್ 42K ತುಯ್ಯ ಯಾರು ಫಸ್ಟ್ ಲೈವ್ದ ತುಯ್ಯ ಫಸ್ಟ್ 400-500 ಇಂಚ ಎತ್ತಲತೆ ಯಾರೊಂದು ತುಯ್ಯ ನೆಕ್ಕಾಡು 42K ಎಡ್ಡೆ ವ್ಯೂಸ್ ಬೈದಿಂಡಿ ತೊಂದರೆ ಎಡ್ಡುಂಡು ರನ್ನಿಂಗ್ ಆವೊಂದುಂಡು ಇನ್ನ ವೈರಲ್ ಆವೊಂದುಂಡು ಮಾನಿಟೈಸ್ ಆತಿಜದ ಇನ್ನ ಅವಳ ಬೇಗ ಆವಡವೆ 2 ಜನ ಇದು ಇರಬೇಡಿ ಆವು ಅನಿತಾ ಬರ್ಪೇನ್ ಬುಕ್ಕ ಎನ್ನು ಮೋನಿಟೈಸ್ಗೆ ಚೂರು ಜಸ್ಟ್ ಮಿಸ್ ಯಾನು ಆಫ್ ಮಂಡೇಜ್ ಮನ್ಪುಜಿ ಬಂದಿತ್ತೆ ಫುಲ್ ಮಂಡೇಜ್ ಮನ್ಪು ಯಾನು ಅಪಗನೆ ಆಫ್ ಮಂದೊಳಿತ್ತೇನೆ ಬತ್ತಿತ್ತಿನಿ ಯಾನು ಬಕಲ ಬುರ್ಚಿ ಬಂದು ಫುಲ್ ಮನ್ಪುಗ ಬಂದು ಕುಲ್ಲಿ ಫುಲ್ಲು ದಾಸೆ ಕುಲ್ಲುದು ಇತ್ತೆ ಥ್ಯಾಂಕ್ ಯು ಪಂಡ ಫುಲ್ ಮನ್ಪುನ ಆಸೆ ಕುಲ್ದುಂಡತಿ ಇತ್ತೆ ಅರ್ಧ ಆಫ್ ಮಂಡೇಜೆಲ್ಲ ಪೋಡು ಎಡ್ಡೆ ವ್ಯೂಸ್ ಬರೋದಿತ್ತಲು ಕಮೆಂಟ್ ಆವಡು ಪ್ರತಿಯೊಂದು ರೀಲ್ಸ್ 1K 2K ಇಂಚ ಪೋಂದಿತ್ತಲು 69K ಒಂಜಿ ಪೋತುಡು 70 lakh ಪೋತುಡು
ಬೊಕ್ಕ ದಾದಾತಿಲಿ ಎಂದು ಗೊತ್ತಿಜ್ಜಿ ಚೆನ್ನೈಲಿ ದಾದ ಗ್ರೋತ ಒಂದಿಜ್ಜಿ ದಾದ ಮಿಸ್ಟೇಕ್ ಆತನ ನಿಂಗೆ ಗೊತ್ತಾ ಒಂದಿಜ್ಜಿ ಎನ್ನ ನನ್ನ 2,000 ಹೊಡ್ಸ್ಬೋಡ ಇದು 2,000 ಹೊಡ್ಸ್ಬೋಡ ಸೇಮ್ ಟು ಯು ಎಂಕ್ಲ 2,000 ಹೊಡ್ಸ್ಬೋಡು ಎಂಕ್ಲ ಇತ್ತೆಲ್ಲ 2,000 ಹೊಡ್ಸ್ಬೋಡು ಐಕೋಸ್ಕರ ಕಾತುಕುಲ್ಲೆ ದಿನಕ್ಕೆ ಬರ್ಪುಜಿ ಮಾರೆವ ವ್ಯೂಸಿ ಜನರು ವ್ಯೂಸಿ ಬರೋದು ಜನ ಅವ್ರ ಸೆಂಚ ಕಂಪ್ಲೀಟ್ ಮಾಡ್ಪುನು ಎಂಕ್ 2,000 ಆಂಡ ಆಂಡ್ ಮುಖೇನು ಫುಲ್ಲು ಮಂಟಸ್ ಮನ್ಪೊಲಿ ಇಂಕ್ ಜೋರು ನಿದ್ದೆ ಬೊಕ್ಕ ಹತ್ತುದಾಗ ಇರುಲ್ಲಾರು ಅಂದ್ಯ ಶೋಭ ಬತ್ತಿತ್ತಲ್ಲ ಶೋಭನ ಪಂಡ ಶೋಭ ಬತ್ತು ಪಾತೆರ್ದು ಪೋಯಲ್ಲ ಕೈ ಬಯ್ಯ ಬಲೆಕ ಬಯ್ಯಗ ಬೋರ್ ಹಾಕೊಂಡು ಏಪಲ್ಲ ಬರ್ಪುದಾರತಿ ದುಂಬು ಇನ್ನ ಚೆನ್ನಾಗಿ ಏತಿತ್ತೀನಿ ಇತ್ತಿಜೇರದೆ ಇತ್ತೇತ ಬತ್ತೀನಿ ಮಾತಾ ಬಂಡದು ಓಕೆ ಬಂಡ ಯಾರು ಬೊಕ್ಕ ಪಂಡಲ ತುಂಬ ಎಣ್ಣೆ ಚಾನಲ್ ಇತ್ತಿಜಿ ಇತ್ತು ಮಂಗ್ಳೂರು ವಿವಿಸಿ ಎತ್ತಿಜಿ ಬೊಕ್ಕ ಬೊಕ್ಕ ಬತ್ತೀನಿ ನಿದ್ದೆ ಕೂಡ ಡೌನ್ ಆಂಡ್ ಮಲ್ಲೆ ಜಂಕೆ ಕಡೆ ಇಮೇಲ್ ಮೆಸೇಜ್ ಬರ್ತಂಡು ವನಿತಾ ಪಂಡ ಲೈವ್ ಸ್ಟ್ರೀಮ್ ಕಂಪ್ಲೀಟ್ ಮಾಡ್ಬಾರೆ ಬರ ಎನ್ನ ದೇವೇರ್ನ ದಯಟ್ 2 ವೀಕ್ ಡೌ ಖಂಡಿತ ಆವಾಡ್ ಐನಾತ್ ಬೇಗ ಆವಾಡಿ ಏರ್ನ ಆವಾಡ ವೆಲ್ಕಮ್ ಮಕ್ಳಿಗೆ ಸಪೋರ್ಟ್ ಮಂದಿಜಿನ ಬಗ್ಗೆ ಏರಿಗ ಹಂಚಿದಲ್ಲಿ ಸಪೋರ್ಟ್ ಮಾಡ್ತೀವಿ ಅದೇ ನಮ್ಮ ಜನಗಳಿಗೆ ನಮ್ಮ ಫಸ್ಟ್ ಸಪೋರ್ಟ್ ಮಾಡ್ಬಿಡು ಅದೇ ಇನ್ನ ನಾಳೆ ಕತೆ 80 ರೂಪಾಯಿ ನಾಳೆ ಕೊಂಡತೆ ಇನ್ನ ಎಟ್ಯಾಪ್ ಮಾಡಿದಂತು ಏನು ಜನಪುರ ಬರ್ಪೇರು ಸಪೋರ್ಟ್ ಮಾಡ್ಪೇರು ಎನ್ನ ವೈರಲ್ ಆಯ್ನಿ ನಮ್ಮ ಏಜ್ ಹಾಸ್ಪಿಟಲ್ ಇತ್ತೇನೆ ಪಗ ವೈರಲ್ ಆಯ್ನಿ ಏಜ್ ಇಡ್ತೀರು ಆಪ್ರೇಷನ್ ಆಗ್ತೀರು ಅದಾಗ ಒಂಚೂರು ವೈರಲ್ ಆದಿತ್ತು ಎಸ್ ಪೂರ ಊರ್ದ ಜನ ಕುಲ್ಲು ತೂಪೇರು ಆ ಮಿಂಚು ಬಂದಿತ್ತಿರದೆ ಅಂದ ಆರು ಬೈದರಿ ಜನ ಗೊತ್ತಿಜ್ಜಿ ಎಂಕ್ ಆರು ಪಂಡಿರದೆ ಎಂಕ್ ಗೆನ್ಪುಜೇರು ಇಜ್ಜಪ್ಪ ಹೆಂಗೋ ಬತ್ತಿನಕಲ್ಲ ಮಾತಿರ್ರಿ ಎಡ್ಡೆ ಪಾತಿರು ಬತ್ತಿನಕುಲ್ಲ ಪಾತಿರ್ವೇರಿ ಎಲ್ಲ ಇವ್ರು ತಿನ್ನಕುಲ್ಲ ಅಂತ ಎಡ್ಡೆ ಪಾತಿರ್ವೇರಿ ಅರೆ ದಾದನ ಮಿಸ್ ಆತನ ಈ ಮಿಂಚು ಬಂದಿರ ತೂತೇನ ಅರೆ ಚಾನಲ್ ಉಂಡಾ ಬರ್ಪಿನಕುಲ್ ಬರ್ಪಿರು ಇರುಬಲೆ ಅವ ಶೋಭ ಅವ ವನಿತಾ ಅವ 7 ಗಂಟೆಗೆ ಆಯ್ತು ಬರ್ಪ 7 ಗಂಟೆಗೆ ಅಪ್ಪ ಎಲ್ಲ ಒಂಜಿ ಅವನು ಎಲ್ಲೇ ಬ್ಲಾಗ್ ಮನ್ಪೆ ವನಿತವ ಒಂಚೂರು ಫೋನಾಗ ಮಲ್ಲೆ ಶಬರಿಮಲೆ ಹೋಗ್ಬಿಟ್ಟು ಅಕ್ಕನ ಜೋಗು ಆಗಲೊಂದು ಒಂದು ವೀಡಿಯೋ ಮತ್ತು ಪಾಡುವೆ ದಯವಿಟ್ಟು ಏನು ವೀಡಿಯೋ ಲಡ್ಡೆ ಬಲ್ತಿದ್ದೇನೆ ನೂದು ತೈರ್ನದು ಚಿಲ್ಲರೆ ಮುಟ್ಟ ಹೋದಿತ್ತು ವನಿತಾ ಅದು ಕಲ್ಲದೆಲ್ಲ ಕಂಡು ಅಗ್ಗೆನಾ ಹಿಂಗೆ ಅಗ್ಗಿದೆ ನಾನು ಇಡೀ ತಾರೆ ಬೇನೆ ಎನ್ನ ಮಂಡೆ ಪುರ ಮಂಡೆ ಪುರ ಮಂಡೆ ಗಂಟೆ ಉಂಡ ತಣಟೆ ಇಡೀದೆ ಮೂಲೆ ಮಂಡೆ ಬೇನೆ ಬೀಡಿ ಕಟ್ಟದ ಮಂಡೆ ಬೇನೆ ಆಪಿನತ್ತು ಅಂಚ ಬೇನೆ ಆಪಿ ಮಂಡೆ ಡಿ ಬೇನೆ ಗಟ್ಟಿದಲ್ಲ ಅಗ್ಗಿನ ಟಿ ಉಂಡದ ಇದು ಬೇನೆ ಈ ಮಂಡೆ ಎಡ್ಡೆ ಬೇರೆ ನಾಯ್ಕಿದಾಂಡ ಆತೀನಿ
ಅಂಚಾಕ್ಲೇನು ಉರ್ದ ಭಾಷೆಡು ಪಾತೆರ್ವೆ ಕನ್ನಡ ಇಂಗ್ಲೀಷ್ ತುಳು ಬ್ಯಾರಿ ತಮಿಳ್ ಮಲಯಾಳಂ ಹಿಂದಿಡು ಪಾತೆರ್ವೆ ಅಂಚಾಕ್ಲೇಗ್ ಇಷ್ಟ ಆಪುಂಡು ಎಂಕ್ ಇಂಗ್ಲೀಷ್ ಬರ್ಪುಜಿಯೆ ತುಳು ಕನ್ನಡ ಬೊಕ ಮುಸ್ಲಿಂ ಭಾಷೆ ಹಿಂದಿ ಬರ್ಪುಂಡು ಮಲಯಾಳಂ ತೆಲುಗು ಅಂತೂ ಮಲಯಾಳ ತಮಿಳ್ ಅಂತೂ ಬರ್ಪುಂಡು ಮಲಯಾಳಂ ಅರ್ಥ ಆಪುಂಡು ಹಿಂದಿ ಪಾತೆರ್ವೆ ಬಕೋಲ್ ಬೊಕ ಎನ್ನಡೆ ಬರದಿತ್ತೀರಿ ಹಿಂದಿ ತಗುಲು ಅದಕ್ಕೆ ಒಂದದೇರಿ ಹಿಂದಿ ತಗುಲು ಸೀದ ಊರು ಬಲ್ತದೇರ ಅಂದ ಊರು ಬುರ್ದು ಮೂಲಿ ಇಜ್ಜೇರು ಅವೇ ವನಿತಾ ಓಕೆ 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 ವನಿತಾ ఈయన ఫ్రెండ్స్ ఫ్యామిలీకి పని బయ్యకు క్విజ్ ఉండు ప్రైజ్లా ఉండు ఓಕೆ ಓಕೆ ಪನ್ಪೇನವೇ ಇದೆಲ್ಲ ಇಬ್ರು ಜನ ಬೈದ್ರೆ ಪಂತುವೇರಿ ಆಯ್ತು ಮಸ್ತ್ ಜನ ಬರೋದಿತ್ತೀರಿ ಇಚ್ಚೀರು ವನಿತಾ ಬೊಕ್ಕ ಮೇರ್ನ ಮ್ಯಾಂಗ್ಳೂರು ಬಂಡಿ ಬಂದುಲಿರದ 4 ಗಂಟೆಗೆ ಅರ್ನ ಕ್ವಿಜ್ ಉಂಡು ಗೇಮ್ ಉಂಡು ಅಂಚೆನೆ ಪ್ರೈಸ್ ಗೆಂದು ನಂಚಿನ ಆಫರ್ಲುಂಡು ಅರ್ನೆಕ್ ಸಬ್ಬ ಅದು ಕನೆಕ್ಟ್ ಅದು ಯಾಲ್ನ ಬರ್ಪೆ ಬೈಯಾಗ ನಿಕುಲ್ಲ ಬಲೆ ಬೈಯಾಗ ಓಕೆ ಅಕ್ಕ ಬೊಕ್ಕ ತಿಕ್ಕ ಬಾಯ್ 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 ಮ್ಯಾಂಗ್ಳೂರು ಬೊಕ್ಕ ತಿಕ್ವೆ ಖಂಡಿತ ಬರ್ಪಾಯನ್ ಮಿಸ್ ಮನ್ಪುಚ್ಚಿ బొక్కవర్ అడ్డమ్ములే బాగులే పచ్చదులే కజోదులే బాడియా ഞാനേ തീൻ ಅಂಚನೆ
వంటే మూజరే మూజు నల్పండు दीन लगा के रखना डोरी सजा के रखना मेहंदी लगा के रखना डोरी सजा के रखना डोरी बले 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 네, 말레지 따지라 ಎಲ್ಲ ಬೇಗಲ ಕೊಡ್ಮ ಬೇಗ ಪಿದರಡು ಗೌರ್ಮೆಂಟ್ ಮುಂದೆ ಪಿದರ್ ದಾವಡ್ನಮ್ಮ ಅಕ್ಲಿ ಬರ್ಪಿರಡು ಹೇಗೆ ಸುರತ್ ಕಲ್ಲು ಬೋಣ ಕೆಲ ಬೇಗಲ ಹಾಕೊಂಡು ಮಾರೆ ಬೇಗ ಕಾಲ್ ಮನ್ಪನಿಕ್ಕಂತು ಏನ್ಲೆಜ್ ಇಜಾದ ಪಡೆಯ ಇನ್ನ ಮಣ್ಣು ಮಂದರಿಗೆ ತಗೊಳ್ಳೋಣ ಹಾಯ್
ಎಬಿ ఒక ವಿಶೇಷ ಬರ್ದಾನೆ ಸುದ್ದಿ ಇಜ್ಜಿತ್ತೆ ಪೊಯ್ನೇನೆ ಸೀದಾ ಬಿಡ್ದು ದಾಲ ಬರ್ಚಿಂದು ದಾನೆ ಸುದ್ದಿ ಇಜ್ಜಿ ಮಧ್ಯಾಹ್ನ ಒಂಚೂರು ಪಕ್ಕ ಬಂದು ಬರ್ತೀನಿ ಏಪ್ಪ ಏರಿಯಾನ ಗುರು ಒಪ್ಪಿನಿಂದ ಇಜ್ಜು ಇಲ್ಲಡುಲ್ಲ ಈ ಪೋಪುನಂದ ದೂರ ಅಂದ ಕೇನಿ ದೂರ போயினா ಅಂದು ಆಂಡ ಚಿಕ್ಕಮಂಗ್ಳೂರು ಬತ್ತಾಂಡ ಗಟ್ಟರ್ದು ಎಂಚೆತ್ತಿನ ಚಳಿ ಮುರಾಣಿ ಬೈದೆ ಮುರಾಣಿ ಬತ್ತಿತ್ತೀನಾ ಮಣ್ಣು ಬತ್ತು ಪೋಯಿನಾ ಲೈಕ್ ಲಂಜಿ ಪಜ್ಜಿ ಇದೆ ಬೇಲೆ ಬದು ಬರ್ತದೆ ನೈಟ್ ಒಬ್ಬನದಿತ್ತ ಬೇಲೆ ನೈಟ್ ಬೋದು ಬರ್ತದು ചെയ്തി ನಿಕ್ಕಲ್ನ ಇಲ್ಲಡು ಒಂಜಿ ಎನ್ನ ಸ್ವಂತ ಇಲ್ಲ ಹತ್ರ ಡಿಸೈನ್ ಮಂಪರ ಬರ್ರೆ ಬಂತುವಯಾನ್ ಇಂದು ಸ್ವಂತ ಅತ್ತದ ಬಾಡಿಗೆದ ಎನ್ನ ಸ್ವಂತ ಇಲ್ಲ ಮಂತಿ ಬಕ್ಕಲ್ಲಿ ಇಪ್ಪಯನ್ ಎಂಚಿನ ಡಿಸೈನ್ ಮಂಪರ ಉಂಡು ಮಂಪಲ ಫ್ರೀ ಉಡ್ಪೆ ಕಾಸ್ಕೇಟ್ರಜ್ಜಿ ಸತ್ಯ ಎಂಕ್ಲಿಗಿಲ್ಲ ಮಸ್ತ್ ಆಸೆ ಒಂದು ಫುಲ್ ಡಿಸೈನ್ ಮನ್ಪೋಡು ಪಂಡದು ಸ್ವಂತ ಇಲ್ಲ ಇಜ್ಜದ ಬಾಡಿ ಹಿಡಿಪುನ ತೆಂಗುಲ್ ಸ್ವಂತ ಲೆಪ್ಪ ಅಪ್ಪ ಊಲಾಗ ವಾಲ್ ಪೈಂಟಿಂಗ್ ಪುಡಾತ ಫುಲ್ ಕಾಂಟ್ರಾಕ್ಟೇ ನಾಡದುಲ್ಲ ತಿಕ್ಕೊಂದಿಜ್ಜಿ ತಿಕ್ಕನ ಹೋಗ್ಬನು ವಾಲ್ ಪೈಂಟಿಗೂ ಬೆಡ್ರೂಮ್ದು ಪೈಂಟಿಂಗ್ ಮಾತ್ರ ಮನ್ಪೊಡು ಕಾಸು ಪನ್ನಗ ಕೊಂಡ್ರಜ್ಜಿ ಅತೆ ಹಿರ್ದಾದಿ ಕಾಸು ಪೋನಾಗ ಕೊನೆರೆಜ್ಜಿ ಜಿಡಲ ಏರ್ಕೊನ ಪೇರು ಕಾಸು ಪೋನಾಗ కొనపినకులు కొనిపోయారు పోతున్న కాసును మేటే పాడదు పత్తా కొనపోయారు అందు కొనపునకులు ఇది సరి ఇది మన దీపేరు పని పేరు కురికి పాడలేదు కాస్త ఆశ దక్కలంచేది వన్నసండి వన్నసిత్తేనా ఆయన ఎక్కడ అతను వనసు Volpa. Iya, dia.
ವೆಜ್ ini veg makanan apa water aswadi apa udah tahu sih mulai itlundu mitittina tahu Jonas mandiche mare ಎಲ್ಲ ಚಿಕನ್ ಏರಿಗೆ ಇಜ್ಜಪ್ಪ ಎಲ್ಲ ಸ್ವಾಮಿನ ಕೃಪಯರ ಹಿಂಗಲ್ಲ ಅಲ್ಪದ ಎನ್ನ ಅಕ್ಕನ ಜೋಕುಲು ಅಭಿ ಮಗುಲೇರು ಪ್ರೀತಿ ಗೌತು ಮತ ಅಕ್ಕಳು ಪೋಯರ ಎಲ್ಲ ಅಂಜಾಡೆ ಪೋಪ ಹಿಂಗುಲು ಚಬುರ್ಚಿಂದು ಹಾಂ ಹಾಂ ఆయన లక్కు మరి టెన్షన్ ఆయన లక్కది మనసు కూడా చెప్పి ఆయన లక్క తెలియ మనసుకి లక్క కలుకు ಇಲ್ಲ ಇಲ್ಲ ಒಟ್ಟಿಗೆ ಎತ್ತೋಡು ಅಂದೆ ಪಜ್ಜಿಲ ಒಟ್ಟಿಗೆ ಗೊತ್ತಿನ ಹಾಂ ರಕ್ಷಿತಗೂ ಓಟ್ ಮಂತಾರೆ ಎನ್ನ ಲೈವ್ ಓಟ್ ಮಂದೆ ತೂಲೆಗೆ ಅಲ್ಪ ವೀಡಿಯೋ ಲಾಗುಡು ನಮ್ಮ ಅಲ್ಲಿಗೆ ಸಪೋರ್ಟಿಯೇ ನಮ್ಮ ಪೂರ ರಕ್ಷಿತಾಗ ಸಪೋರ್ಟ್ ಮನ್ಬೋಡು ಮಾತೆಲ್ಲ ಮನ್ಪ್ಲೆ ಸಪೋರ್ಟ್ ರಕ್ಷಿತಾಗ ಸಪೋರ್ಟ್ ಮನ್ಪ್ಲೆ ಗೆಂದದ ಬರಾಡು ಮಾತಾ ಏ ಪೂರ ಮಂತಂದು ಜೇರು ಸಪೋರ್ಟ್ ಮನ್ಪ್ಲೆ ಯಾನಟ್ಟೆ ಒಂಜಿ ಬ್ಲಾಗ್ ಮಂದಿತ್ತೆ ಐಟ್ ಪಾಡ್ದೇನು ಕೊಡೆ ವಾರ ಒಂಜೇ ಆಪುನತ್ತೆವು ದಿನ ಆಪುನ ಅಂದಿನೋಲ ಬಾರ್ದೊಂದು ಸದ್ದು ಕುಡ್ಲದಕ್ಲೆ ಗೆಂದವಳು ರೂಪೇಶ್ ಗೆಂದದಾತದು ಬಕ್ಕೊಂಜಿ ಶೈನ್ ಶೆಟ್ಟಿ ಗೆಂದದಿರು ಕುಡ್ಲದ ನಮ್ಮೊಂಜಿ ರಕ್ಷಿತ್ ಶೆಟ್ಟಿ ಅಂಜಿ ಗೆಂದಾಡು ರಕ್ಷಿತ ಶೆಟ್ಟಿ ಅಂಜಿ ಗೆಂದಾಡು ನಮ್ಮ ಇಡೀ ಊರು ಗೆಂದಿಲ್ಲ ಕನಿ ಗೆಂದದ ಬರ್ತಡ ಈ ತೊಂಜಿ ಮಂತಿನೆಕು ಸಾರ್ಥಕ ನೆಕ್ಸ್ಟ್ ನಮ್ಮ ಬೈ ಯಾವ ಪೋಡ್ ಬಂದಿಲ್ಲ ಯಾವ ಪೋಪ ತೆಪ್ಪಿರ ನಮ್ಮ ಮಂಚದಾಗ್ಲೇನು ಕುಡ್ಲದಾಗ್ಲ ಸವಸದೆ ಕುರ್ಚಿ ಬಂದು ಕುಲ್ದೇರ ಅಂದು ಮಾತಲ್ಲ ಇಂಚೆ ನಾಡೆ ಇಂಚ ಬೇಡದು ಯಾ ಈರ್ ಬರ್ಪಾರ ಇಜ್ಜ ಗೊತ್ತ ಜಾಂಬೊಪ್ಪೆ ಯಾನಂತೂ ಬೊಬ್ಬೆ ಬರ್ಪಾರ ಇರು ನಮ್ಮ ಪೈ ಬಿಗ್ ಬಾಸ್ ರೋಜ್ ಅರ್ಧ ಬಸ್ಸಿ ಅರ್ಧ ಮುಟ್ಟ ಉತ್ತರ ಕಾಸಿ ಕೊಡಿ ಮನ್ನಾಗ ಚೆಕ್ ಕೊರ್ಬಿರದೆ ಅವಯವ್ ಅವೇನು ಬದರ್ಕ ಹೆಂಗ್ ಬರ್ತನೆ ಐಟು ಒಂಜಿ ಜನಗೆ ಇಲ್ಲಿ ಮಂದು ಕೊರ್ಪೆ ಪಾಪದಾಗ್ಲಿ ಏನು ಇನ್ನಾನಬೋದು ಒಂಜಿ ಜನಗೆ ಇಲ್ಲಿ ಮಂದು ಕೊರ್ಪೆ
ಹ್ಮ್ നീ എട്ടേണ്ടാത്ത ഗീഞ്ചലക്ക ഗീഞ്ച ಓನರ್ ಬೇಕು ಆಯ್ತು ಅವತ್ತು ಪೊಡಿ ಬಾಡಲಿ ಗಸ್ ಮಾಡ್ಕೊಳ್ಳಿ ಖಾರ ಶುಗ ಬಾಡ್ಗ ನಂದು ಮಂಡೆ ಬಗ್ಗರ ಇಂಚ ಬಿಡೋದು ಒಗರಳು ರಾತ್ರಿಗಾನು ಉಂಟು ರಾತ್ರಿ ಯಾಂದಿಲ್ಲಿ ಬೇಡ ನೀನು ಬಂದ ಮೇಲೆ ತಾನೆ ಎಷ್ಟು ಚೆಂದ ಬಾಣ ನೀನೆ ತಾನು ಹೇಳಿಕೊಟ್ಟೆ ಪ್ರೀತಿಸಲು ಕಂಗಳು ಬೀನ್ಸ್ ಚಂದ ಕಣ್ಣಿನದಿ ಕಣ್ಣನಿಟ್ಟು ನೋಡಬಾರದೆ ಗುಂಡಿಗೆ ಅನಿಸಬೇಕು ಕಣ್ಣಿನಲ್ಲಿ ಕಣ್ಣಿಟ್ಟು ಗಗನದಲ್ಲಿ ಮಳೆಯ ದಿನ ಗುಡುಗಿನ ತನನ ಹಸಿರಿನ ಜಲನ ನಾಡಿನ ಮಾತಿನ ಸತನ ಸರಿದಿನ ഒന്നും മാത്രം എന്ത് തേണ്ടൊക്കെയും ചെയ്യാനല്ല
మా చావుడా అదే హాయ్ గురు నమస్తే వెల్కమ్ వెల్కಮ್ వెల్కಮ್ ಲೈಕ್ ನನ್ನಕ್ಕ ನಮಸ್ತೆ ಚೊಲ್ಲಾರು ಏನು ಸೌಖ್ಯ ಇದೇನು ಚೊಲ್ಲಾರು ಸೌಖ್ಯತಿ ಒಂದು ಸೊಲ್ತಾರಾ ಚಿನ್ನ ಸ್ಪೆಷಲ್ ತರಕಾರಿ ಗ್ಯಾಸ್ ಇದು ಇಚ್ಚಿದೆ ಚಾ ರೆಡಿಯಾ ಅಂಡಿ ಚಾ ಮಲ್ತೊಂದಿಲ್ಲ ಬಲೆ ಸೂಪರ್ ಸೂಪರ್ ಏನು ಸೌಖ್ಯ ಎರಡು ಕೋಪ ಅನ್ಲಿ ಮೇರಡ ಕೋಪ ಮಾಮದುಲ ತೇಕೋಡೆ ಯಾನಂಜಿ ಲೈವ್ ಪೋತೀನಿ ಯಾರನ್ನ ಮೇನ ಲೈವ್ ಬರು ಚಿಂದ ಬಂಡಿ ದಾಯದಾಯಕ್ಕೆ ಏನಾಗ ಮೈಪು ನಿಜ್ಜದೆ ಈರು ಕೋಡೆನ ಈರ್ನ ಪೂರ್ಣಿನ ಲೈವ್ ಬತ್ತಿ ಮಧ್ಯಾಹ್ನ ಗೊತ್ತಂಡೆ ಈರ್ ಪನ್ನಿ ಕುಡ್ಲದಾರನ ಲೈವ್ ಬರುಡ್ಸಿ ಬರ್ಪಿನ ಬುಡ್ಲೆ ಬಂಡದು ಮುರಾನಿ ಬತ್ತಿಜೇನೆ ಮೇರ್ನ ಪೂರ್ಣಿ ಶಶಿ ಎರುಳ್ಳೇರತೆ ಮಧ್ಯಾಹ್ನ ಬತ್ತಿ ನೆನ್ಪುಂಡ ಮರಾಣಿ ಈರು ಪಂಡಿಜರಿ ಎಂಕ್ ಕುಡ್ಲದಾರ ಲೈವ್ ಬರ್ಪನ ಬರ್ಚಿ ಇருந்து ಗುಡ್ಲ ಕುಡ್ಲ ಲೈವ್ ಬರೋಡ್ಚಿ ಸೂಪರ್ ಸೂಪರ್ ಐಕಿರಡ ಕೋಪ ಬಂದೆ ಇವಕ್ಕ ಏರಿ ಗುರ್ತೈಜ ಕುಡ್ಲ ಬಿರುವ ಸೇರು ಯಾನೆ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಯಾನಿ ಕುಡ್ಲ ಬಿರುವರ್ಸ್ ನನ್ನ ಗೊತ್ತಿಜ್ಜ ಯಾನಿ ಏರ್ಪಂಡದು మీరు పండిని మారే నమకు ఏండే దాయికి ఉర్చి దాయికి బర్రె బల్లి పల్లె మారే అందు మేరీ పండి నేజ్ ఒక బత్తి నేజ్ కుడ్లా బర్పున బుడ్లా అవే అవే యాని యాని దాయికి బర్పున బుడ్చి కుసలు మారే కుసలు పండిది ಹೆಂಗೆ ಗೊತ್ತುಂಡವೆ ಯಾನ ಕೋಡಲ ಉಡ್ಪನದಿತ್ತೆ ನಮಗಿತ್ತ ಮೊಹಮ್ಮದ್ ಆರು ಬರೋಡು ಆರು ಏನ ಬರಚಿ ಪಂಡೆ ದಾಯಿ ಬರ್ಪನ ಬುಡ್ಚಿಂದು ಕೇಳು ಬಂಡದು ಇರಿಗೆ ಬಂದು ಗೊತ್ತಿಜ್ಜ ಬಂದು ಗೊತ್ತಿಜ್ಜ ಸೂಪರ್ ಸೂಪರ್ ಯಾನು ಅರೆನ್ನ ಲೈವ್ ಪೋಪುಚ್ಚಿ ಪುರ ನಿತ್ತಾರು ಅಂದ ಯಾನ್ ನಿತ್ತೆ ತುಯೇ ಯಾನು ಚೆನ್ನ ಎನ್ನ ನಿಕ್ಲಿ ನೋಟಿಫಿಕೇಶನ್ ಬರ್ಪುಜಿ ಬರ್ಪುಂಡ ಫುಲ್ ಉಂದಾತ ಡೌನ್ ಆತನತೆ ಚಾನಲ್ ಎನ್ನ ವೈರಲ್ ಆವೊಂದಿತ್ತೀನಿ ಲೈವ್ ಚೆನ್ನಜ್ಜಿ ತೂತೇನ್ ರೆಡ್ ಮೆಸೇಜ್ ಪಾರ್ದು ಪೋಪಿನ ಆತೆ ಸಬಡ್ ಮಲ್ಪುಜಿ ದಾರಿ ಯಾನ್ ತೂಯ ಯಾವ ಯಾನ್ನ ಜೀಪ ನಮ್ರನವ್ರ ಪೋಯಿನಿ ಅಕ್ಕ ಲೈವ್ಗೆ ಬಲಿ ಇನಿ 7:30 ಇರ್ನ ಅವೇ ಟೈಮ್ ದಿಯಾರ ಆ್ಯಂಡ್ ಟೈಮ್ ಚೇಂಜ್ ಮಾಡ್ತಂದಿಲ್ಲ ದಾಯ ಬಂಡ ಆತು ಜನ ಬರೋಂದಿಜ್ಜಾರ ತೇವಿಕ್ ಈ ದಾದಿ ಆರ ಮೇಲೆ ಮೆಸೇಜ್ ಓದಿನಿ ಎಂಕ್ ಇರ ನೋಟಿಫಿಕೇಶನ್ ಬರ್ಪುಜಿ ದಾನೆ ಬರ್ಪುಜಿ ಸಬ್ಸ್ಕ್ರೈಬ್ ಮಂತನ ತನ್ನಾತಿಗೆ ನೋಟಿಫಿಕೇಶನ್ ಆಲ್ ಒತ್ತಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಲ್ಲಿ ತಗೊಬೈಟ್ ಬೆಲ್ ಬಟನ್ ಉಂಡತೆ ಆಲ್ ಒತ್ತಲೆವೆ ಬರಂದದ ಆಲೆಜ್ಜಿ ಇರುವತ್ತುನ್ನತ ಬರ್ಪುನಿ ಇಂದು ಇನ್ನೊಂದು 4 ಗಂಟೆಗೆ ಆರು ಒಂಜಿ ಕುಡ್ಲ ಇಂಜಿನ ಉಂಡತೆ ಕುಡ್ಲ ಇಂಜ ಓದಿ ಯಾರನ್ನ ಬುದರುಂಡಿ ಚಿನ್ನ ತೂಪೆ ನೆಟ್ಟು ಉಳ್ಳಿರತ್ತೆ ಯಾರು ಮಂಜಲ್ದ ಅಂದು ಪಾರ್ದು ರಿಕ್ಷದಾರ್ ಕುಡ್ಲ ಬಂಡಿ ಅದನ್ನ ಉಂಡಿ ಯಾನ್ ಯಾಕಡೆ ಪೋದಿದ್ದೆ ಹಿಂಗೆ ಮಂತೇರ ಸಪೋರ್ಟ್ ಮಂತೇರು ಅಂಚಲ ನಮ್ಮ ಬಕ್ಕಗೆ 4 ಗಂಟೆಗೆ ನಂಜಿ ಕ್ವಿಜ್ ಗೇಮ್ ಪುರುಂಡು ಐಟ್ ಮತ್ತು ಪ್ರೈಸ್ ಮತ್ತು ಕೊರ್ಪೇರಿಗೆ ಅಂಚೆ ಯಾಕಡೆ ಲೈವ್ ಬತ್ತೇರು ಪಂಡೇರು ಇರ್ ಬಲೆ ಎಂದು ಬರ್ಪೆ ಬಂಡೆ ಈರ್ಲ ಬಲೆ ಈರ್ನ ಇಲ್ಲದ ಬಲೆ ಬಂಡೇರು ಅಂಚ ಪೋಡು
ಎನ್ನ ಚಾನಲ್ ತೂಲೆಗೆ ಯಾರು ಇಂಕ ಕಮೆಂಟ್ ಮಂದಿರು ಕುಡ್ಲ ಬಂಡಿ. ಓ ಕುಡ್ಲ ಬಂಡಿ ಬಂಡ ಗಾಡಿ ಅತೆ ಬಂಡಿ ಯಾನು ಬಂಡಿ ಬಂಡಿ ಓಲಿ ಓಲಿ ರಿಕ್ಷಾ ಡ್ರೈವರ್ ಏನು ಇಂಚಿನ ಅವು ಇಂಚಿನ ಇಂಚಿನ ರಿಕ್ಷಾ ಅಂತಿಲೆ ಯಾರನ್ನ ರಿಕ್ಷಾದ ಓದೋದಿಲೆ ಓಲಾ ಉಬರ್ ಮಾತುಂಡತೆ ಅಂಚಿನ ಬಂಡಿ ಯಾರು ಇದು ಪುದರ್ದದೆ ಗೊತ್ತುಂಡೆ ಇದು ಇನ್ನ ಓಲಾ ಉಬರ್ ಓಲಾ ಮಾತುಂಡತೆ ಯಾತ್ರಿ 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 ರಿಕ್ಷಾದಾರ್ ಯಾತ್ರಿ ಓಲಾ ಒನಸ್ಸು ಉಂಡುಗೆನಾ ಕ್ವೀಸ್ ಉಂಡಿಗೆ ಗೇಮ್ ಉಂಡಿಗೆ ಪ್ರೈಸ್ ಕೊರ್ಪರಿಗೆ ಎನ್ನ ಜನಲ್ಲ ಯಾರು ಮೆಸೇಜ್ ಮಂದಿರತ್ತೆ ಇಂಕ ಯಾನೆ ಕಟ್ನಾಡೋ ಬಂದಾಗ ಅರಿಗೆ ಎಡ್ಡೆ ಕಮೆಂಟ್ ಉಂಡಿ ಕುಡ್ಲದಾರಿಗೆ ಯಾರಿಪ್ಪನ ಕುಪ್ಪೆ ಹೋದವ್ದಾರು ಆಂಡಾರು ಕುಡ್ಲಡಿ ಇಪ್ಪನಿಗೆ ಜಾಸ್ತಿ ಇಪ್ಪನ ಕುಡ್ಲಾಡು ಗಾಡಿ ಉಂಡತಿ ರಿಕ್ಷಾ ಅಂಚ ಒನಸು ಬೊಕ್ಕ ತಿನ್ಪಿನಕ್ಲೆ ತಿನ್ನರೆ ಪರ್ಪನಕ್ಲೆ ಪರ್ರೆ ಬೊಕ್ಕ ಚಾ ತಿಂಡಿ ಮಾತುಂಡು ಚಾ ಮಾತ ತಿಂಡಿ ನೆಂಕ್ಲೆ ಬೊಕ್ಕ ದಾದ ಬೊಡತಿ ಬಂಜಿ ಕಟ್ಟೆ ಅವಡು ಆರ್ಲ ಮುಸ್ಲಿಂ ದಾರಿ ಮುಸ್ಲಿಂ ಎಡ್ಡೆ ಪಾತಿರ್ವಿ ಮಾಡ್ರಿ ಮಣಿ ಎತ್ತರ ಇಲ್ಲ ಪೂರ 4:10 ಕುಟುಂಬ ಮಂಗಳೂರು ಬಂಡಿ ಆರೆ ಓದಿತ್ತೆ ಇನ್ನು ಫಸ್ಟ್ ಪೊಯ್ನಿ ಅನ್ನಾರ ನಾ ಚಾನಲ್ಗೆ ಬತ್ತೇರು ಎನ್ನ ಚಾನಲ್ಗೆ ಬತ್ತೇರು ಸಪೋರ್ಟ್ ಮಾಡ್ತೇರು ಮನೆ 4 ಗಂಟೆ ಆಯ್ತು 4:10 ಆಯ್ತು 4:10 ಆಯ್ತು ನಾನು ಚಾಯ್ ಕುಡಿಕಿರು ಬರ್ರಿ ಚಾಯ್ ಹಾಕಿ ಚಾಯ್ ಕುರ್ಚಿಟ್ಟು போய் ಹೆಂಗಾಯ್ತು ബുർസ് മലയാളം അറിയില്ല മനസ്സിലാവോ മലയാളം മനസ്സിലാവോ അത്ര എന്തില്ല മുസ്ലിം ಎಲ್ಲ ಮುಸ್ಲಿಂ ಬಂಡು ಮುಸ್ಲಿಂ ಆತರ ಚಂದ ಬಲ್ಕಾರ್ರೆ മലയാളം സംസാരിക്കാനാവല്ലേ സംസാരിക്കാനാവല്ല മനസ്സിലാവും നീ എന്താ പറഞ്ഞാല് എനിക്ക് മനസ്സിലാവും ನಾನು ಆನ್ಸರ್ ಕೊಡ್ಕೊಲ್ಲಿ ಬ್ಯಾರಿ ಭಾಷೆ ಅದು ಎತ್ತರ ಚಂದ ಬಂಡು ನಿಂಕ್ ಈ ಮುಸ್ಲಿಂ ಬಗ್ಗೆ ಪಲ್ಕ ಬರೆಯಕ್ಕೆ ತೆಲ್ಲು ಮಿಸ್ಟೇಕ್ ಆವು ಆಂಗ್ಲ ಭಾಷೆರಂಕ ಈಗ ನಾನು ಚಂದ ಬಲ್ಕಾರ್ರೆ ನಂಗ ಎಲ್ಲ ಚೆರಿ ಕೊಂಬತ್ತಿಗೂ ಒಟ್ಟಿಗೆ ಇನ್ನಲ್ಲೇ ಹಿಂದೂ ಮುಸ್ಲಿಂ ಎಲ್ಲ ಒಟ್ಟಿಗೆ ಕಲ್ಚಿ ಉಂಟು ಮಕ್ಕ ಎಲ್ಲ ಸೇರಿ ನಂಗೆ ಒಟ್ಟಿಗೆ ಕಲ್ಚಿಟ್ಟೇ ಪಲ್ಕ ಬಂದಿರು ಅದ್ಲೇ ನಂಗೆ ಹಿಂಗೇನೆ ಕಲ್ಚಿಟ್ಟೇ ನಂಗೆ ಅವಡೆ ಪಡಿಚು ನಂಗೆಲ್ಲ ಇಪ್ಪ ನಿಂಗಳ ಭಾಷೆಯಲ್ಲೇ ಪಲ್ಕಾರ್ರಂಗ ಎಲ್ಲರೂ ನಂಗೆ ಹತ್ತರ ಮೈಕಾಲ್ ತಂಗ ನಿಂಗೆ ಎಂದು ಹತ್ತರ ಈಸಿಯಾ ನಕ್ಕು ಗೊಂತಿಲ್ಲ ಓ ನಿಂಗೆ ಗೊಂತಿಲ್ಲೇ ನಂಗೆ ಗೊಂತುಂಡು ನಂಗೆ ಮ್ಯಾಂಗ್ಳೂರ್ಲಿಕ್ಕೊಂಬತ್ತು ಇತ್ತಾರೆ ನಾಡಿತ್ತು ನಿಂಗಳ ನಡುಲಿಕ್ಕೊಂಬತ್ತು ನಂಗೆ ನಿಂಗಳ ಭಾಷೆ ಬಂಡಿಲಿ ನಂಗೆ ಹತ್ತರ ಚಂದ ಬಲ್ಕಾರ್ರ ಆಯ್ತಾ ಇನ್ನು ನೋಂಬ ಎಲ್ಲ ಏಪ್ರಿಲ್ ನೋಂಬ ಏಪ್ರಿಲ್ ನೋಂಬಲ್ಲೇ ನಿಂಗಳು ಈ ಕುರಿ ಪೆರ್ನಾಳಿಗೆ ನಾ ಕಾಲು ಚೊಮ್ಮೆಂಡು ಕಾಂಡು ಪೆರ್ನಾಳಿಗೆ ನಾ ಕಾಲು ಚೊಮ್ಮೆಂಡು
ബിരിയാണിയും കോഴിയുടെ കറിയും കൊമ്പറവ് കൊണ്ട കറി ഉണ്ടല്ലേ ബിരിയാണിയും കോഴിയുടെ കറി അതാ ഓനും ಬಂದ ಬಿಚ್ಚಿ ಅವನು അങ്ങനെ ಎಲ್ಲ ಗೊಂತಿನ ಅದ ಒಕ್ಕು ನೀವಡೆ ಒಕ್ಕು ಹೋಗ್ಕೊಂಡು ಆ ಒಕ್ಕರೆ ಹೋಗ್ಬಿಡ್ರಿ ಆ ಒಕ್ಕು ಒಕ್ಕು ಯಾರ ಒಕ್ಕ ಹೋಗಂಡ ನಕ್ಕುರ್ಗಿಟ್ರು ತೆಳ್ತಿಲ್ಲಕ್ಕ ಅವ ಕರಿಂದ್ರು ತರಕಾರಿ ನಂಗೆ ತರಕಾರಿ ಹಾಂ ಎಂದ್ರು ತರಕಾರಿ ತರಕಾರಿ ಮೀನಿಲ್ಲ ಏಟಿ ಎಲ್ಲ ಇನ್ನು ಇಪ್ಪ ಇಲ್ಲ ಅದ ಪುನೀತ್ ಹರ್ಷಿ ಬಂದು ಹಾಯ್ ಓಯ್ ಆಯ್ ಆಯ್ ಚೆಲ್ಲರು ಗೊಂತಿಲ್ಲ ಇಲ್ಲ ಬಂಡೆ ತಿಂಗಳು ನೋಂಬು ಫೆಬ್ರವರಿ ನೋಂಬ ಏಪ್ರಿಲಲ್ಲೇ ನೋಂಬಂಡು ಆಯ್ತು അങ്ങനെ നക്കുറുതാതെ ഗോലവാട്ര ഉണ്ടായിരുന്നു അത് മാര ಅಭಿಬಂಡೇರು ನಕ್ಕೂರ್ ತಿಕ್ಕು ಹೋಗು ಬನ್ನಿ ಆಯ್ತಾ ಜಾಸ್ತಿ ಹೋಗ್ತಾರೆ ಪೋರ್ಚಿರಿ ನಕ್ಕೂರ್ ತಿಕ್ಕು ಬಂಡ ಆಯ್ತು ಬನ್ನಿ ಅಗ್ಲೇ ನೋಮ್ಗೆ ಒಕ್ಕುಡು ಒಕ್ಕು ಇರ್ದಾನೆ ಒಕ್ಕಂದಾರು ಅದ ಅಭಿ ಒಕ್ಕು ಒಕ್ಕು ಒಕ್ಕಿ ಉಂಟಿಕ್ತಿ ಬಂಡಾರ ಚಾಯ್ ಕುಡಿಕೋಗು ಚಾಯ್ ಹಾಕಿ ಕಟ್ಟಂ ಚಾಯ್ ಅಲ್ಲ ಇಂಡು വെള്ളിയാഴ്ച മീൻ വണ്ടില്ലേ ഇണ്ട് 6 കോണ്ടില്ല ഇവിടെ വെള്ളിയാഴ്ചക്ക് 6 മീൻ കോണ്ടില്ല ഇന്ന് ഞങ്ങൾ പോയിട്ട് ഇവിടെ ചെറുത്തല്ല പോയി ഇങ്ങ് മാർക്കറ്റിലുണ്ട് പിന്നെ ഇവിടെ കിട്ടില്ല പണ്ട് ഓർക്കോർക്ക് ഓരോരാൾ ബണ്ട് ഇവിടെ സൈക്കിളിൽ ഗാഡിയെല്ലാം പിടിച്ച ബണ്ട് അത് അത്ര നല്ല ഇക്കില്ല മീൻ ഞങ്ങൾ അവിടെ പോണ്ട മേൽ പോകുമ്പോഴത്തേക്ക് അവിടെ ഗാഡി നിൽപ്പാട്ടാറ് അവിടെ ഉണ്ട് ಬಂಡೆಪ್ಪ ಬಾ ಬಾ ಕಾತ್ಯಂಟಿಕ್ರೆ ನಾನು ಬಾ ಬಂಡೆ ತಿಂಗೊಳ್ಡಿ ಪಿರಂದಿ ಎಂದ್ರು ಬಂಡೆ ತಿಂಗಲ್ಲ ನಾನು ಚಂದ್ರೇಂದ್ರು ಏಪ್ರಿಲ್ ಎಪ್ಪೋ ನೋಂಬಂಡಲ್ಲಿ ಆಗ ಗೊಂತಿಲ್ಲ ಆಗ ನೀನು ಪಜ್ಜು ಕಾಲಕ ಅವ್ನು ಚೆಲ್ಡನಿಕ್ಕೆ ಅಡ್ರೆಸ್ ನಕ್ಕೂರ್ತ ಅಡ್ರೆಸ್ ಸರಿ ಗೊಂತಿಲ್ಲ ಕಾನಲ್ಲಿ ಕಾನತ್ಲಲ್ಲಿ ಅವನು ಗೊಂತುಂಡು ಒನಗು ಮಂಟ ನಂಗ ಊಟ ಆರಟ ಮೇನೆ ಹಿಂಗೆ ಬೇರೆ ಪಲ್ಕರ್ರ ನಿಂಡು ಬಾಯ್ ನಿಂಡು ಚಾಯ್ ಬೇಂಡ ಜುಲಬಾವ್ ಕುಡಿಕಂಡ ನೀನು ದಾಯಿಗೆ ಎಂದು ದಾದಿ ಎಂದು ಆಯ್ ಸೋಬ ದಾಲೆಜ್ಜಿ ಆಗಲ್ಲ ಬಾತೆಯನ್ನು ಜಿಲಬಾವಡ ಕುಡಿಕಂಡ ನಾ ಜಂಡ ಮಾತ್ರ ಇಟ್ಟು ತಂಡೆ ಅದೇ ಕುಡಿ ಇದ ಶೋಭ ಮತ್ತೆ ಬತ್ತೇರಿ ತೆಲು ಸ್ವರ ಉಂಡು ಬಂಡೆ ಇಪ್ಪ ಆಯ್ತಾಯ್ತು ಸ್ವರ ಮುಖ್ಯ ಇರು ಲೈವ್ಗೆ ಬರೋಡ್ಚಿ ಪಂಡಿನ ಇರು ಅಂದ ಶೋಭಾ ನಮ್ಮ ಎರಡ ಕೇಂಡೆ ಯಾರು ಕುಸಲು ಬಂದಿಂದ ಐಕೆ ಅನ್ನು ಕೋಡೆ ಲೈವ್ ಬಂಪಿನಿ ಇನಿ ಮೊಹಮ್ಮದ್ ಅಸ್ರಫ್ ಬತ್ರ ಉಂತಲೆ ಮಾತಾ ಏನು ಲೈವ್ ಬರೋಚಿ ಪಂಡೆ ಇರು ಶೋಭಾ ಕಾತೊಂದಿತ್ತಲ್ಲ ಆರು ಬರಡಿ ಹಂಗೇನ್ವೆ ಅಂದು ಹಾ ಲಾರಿ ತೂಲೆ ಎನ್ನ ಜನ ಬತ್ತೇರಿ ಕೋಡೆ ಬನ್ನಿ ಅದೇರಿ ಕೋಡೆ ಬನ್ನಿ ಯಾರು ಬತ್ತೇರಿ ഞാൻ
ಆರ್ಮಿ ಹೆಂಗೆ ಈರು ಬಂದು ಗೊತ್ತೇ ಹೆಜ್ಜಿಲ್ಲ ಇವಳು ಗೊತ್ತಾ ಹೆಜ್ಜಿ ತೂತಿನ ಹೆಜ್ಜಿ ವಾಟ್ರಸ್ ಬನ್ನಿ ತಮಾಸೆ ಬನ್ನಿ ನಾನು ಸೀರಿಯಸ್ ಆಗ್ತದೆ ഞാനവിടെ കോപ്പ വേണ്ടേ ಕೇನಾರಡ ಯಾನಾರಡ ಕೇಂದ ನೀರನ್ನಂದ ಬರಸ್ ಬನ್ನಿ ಕೋಡೆಲ್ಲ ಇವುಡು ಮುರಣಿ ಅರೆ ಗೊತ್ತಿಜ್ಜಿಗ ಆರು ಪುಕ್ಕಡೆ ಬನ್ನಿ ಬಂಡಿ ಯಾನ್ ಪಕ್ಕಡೆ ಬನ್ನಿ ಎಂದು ಅದೇ ಅಂದ ಬಿಡತ್ತೆ ವನಸ್ಪತಿಜಿಂದ ಮೇಲ್ಪಟ್ಟು ಬಂಡಲ್ಲ ಅಕ್ಕರೆ ಗೊತ್ತಿಜ್ಜಾಗಲಿಗ പിന്നെ പിന്നെ ബിസയച്ചല്ലോ നിന്റെ ബി ഞങ്ങൾ എന്തൊരു ബിസയ ഓടുമ ಬೋಡ ಬೇರಾಕಲ್ ಬಡ ಆಟ ಬಾಯಿ ಕೊರ್ಪು ನೆಂಚಿನ ಅಕ್ಕಿ ಇರ್ಬೇಕ ಎನ್ನ ಬೇಗ ಬಂದಿ ಉಂಪಿ ಮಲ್ಲಿಚ್ಚಿ ಅಂಚ ಈ ಏನು ಮಾಡ್ತಾರೆ ಮೆನ್ಪು ಅಂದು ನಿದ್ರೆ ಕೊಡ್ಲಕ್ಕದ ಅಂತಿ என்ன வருவேரியேನಿ ಇವತ್ತು ನೀರ್ದು ಈ ಮೇಡು ತೇರ್ವತ್ತದು ಬಯ್ಯವಾರ ಪೆರದುಗ ದೀಪಕ್ ವಾಮಂಜೂರ್ ದೀಪಕ್ ಓಮಂಜೂರು ಕಡಲ್ ನಡುಪ್ಪುನಾರು എൻ്റെ ഏറിലെ ഓട്ടിക്കേന്ന് വെച്ച് ആ ബിഗ് ബാസ് തൂണ്ടല്ല ഇജ്ജി തൂപ്പലിനെ ഇജ്ജി ഞാൻ എത്താ മേട്ടർക്ക് ഇജ്ജി പ്ലീസ് ಮನಸ್ಸಿಗೆ ರೆಡ್ಡಾಯ್ತು ಮತ್ತೊಂದು ಬಾಯಿ ಸಂಗೀತ ಕೋಳ ಪ್ರಗತಿ ಎಂಕ ಪೂರ ಓಟ್ ಪಾಡ್ಲೆ ಈ ಸತ್ ಗೆಂದವ ಅಬಿಗೆ ಓಟ್ ಬಾದ್ ಗೆಂದಲ್ಲವ ಒಯ್ಕು ಹೋಗು ಒಯ್ಕು ಆ್ಯಪ್ ಹೋಗು ಕಂಟೆಂಟ್ ಇಜ್ಜಿಂದ ಬಿಗ್ ಬಾಸ್ ಏನೋ ಇಷ್ಟ ಇಜ್ಜಿ ದಾಯಿಗೋಟರೆಗ್ ಎಲೆಕ್ಷನ್ ಅಂತೇರ ಅಂದ್ರೆ ಎಲೆಕ್ಷನ್ ಉಂಟು ರಂಚ ಹಾಂ ಕಾಣ ಅಂತೇನಾ
ಕಾಂಡೆ ಉಂಟಿದೆ ಚಾಟ್ ಒಟ್ಟಿಗೆ ತಿನ್ನೋದು. ಅಂಚ ಇಲ್ಲಿ ಕಾಂಡೆ ಫುಲ್ ಉಪವಾಸ ಅಜ್ಜ ಭಯ್ಯ ಬರ್ಪೆ ವನಿತಾ ಶೋಭಾ